ಸರಿ. ಇಂಚ ಮಲ್ತ್ ಪಾಡ್ಪ. ಆತಿಜಿಂಕ್. ಅವ್ವೆ ಒರಿ ಒರಿ ಪೂತು ದೆಪ್ಪರ ಬಲ್ಲಿ ಅಂದ್ ಅಂಡ ಅಂದ್ ಒಂಜಿ ಮುಟ್ಟುನಗ ಜಾರುಂಡು. ಇಂಚ ದೆಪ್ಪೊಡು ಪೂರ. ಗೊತ್ತಿತ್ತಿನಕ್ಲೆಗ್ ಆಸೆ ಅವತಾ. ಅಂದ್ ಪೊಸತ್. ಪೂರೆರೆಗ್ಲ ನಮಸ್ಕಾರ. ಪೂರೆರೆಗ್ ನಮಸ್ಕಾರ. ಇನ್ನಿದಾದ ಸ್ಪೆಷಲ್? ಇನ್ನೊಂದು ಸ್ಪೆಷಲ್. ಲಾಂಬು, ಲಾಂಬು. ಪೆರ್ಗೆ ಲಾಂಬು. ಪೆರ್ಗೆ ಲಾಂಬು, ಪೆರ್ಗೆ ಲಾಂಬು. ಪೆರ್ಗೆ ಲಾಂಬು. ತೂವಲಿ ಲಾಂಬು. ಪೆರ್ಗೆ ಲಾಂಬು ಉಂದು. ಇಂದು ಇಂದು ಮೆತ್ತದ. ದಾದಾದೋತ ಮುಗ್ಗೆ. ತುಲೆ, ಮುಗ್ಗೆ. ಅರಳು ಸರಿ. ದೆಪ್ಪುನಂಚಿನ ವಿಡಿಯೋ ದೆಪ್ಪರೆ ಆತಿ ಜಿಂಕ್ಲೆಗ್ ಇಂದು ದೆಪ್ಪುನಂಚಿನ. ಬರ್ಸಲತ. ಅಂದ್, ತೋಷ್ಪವ್ಯಾನ. ಕಡೆ. ತೂವಲಿ, ಇಂದು ಕಡೆ ಆಯ್ತಾ? ಆಯ್ತಾ, ಕಡೆ ಮುಗ್ಗೆದ್ದು. ಇಂದು ಮುಗ್ಗೆ. ಮುಗ್ಗೆಲು ಅರಳುಡತೆ. ಇಂದು ಮಾತ ಅರಲ್ದು ನಾನು. ಅದ ಅರಳುತ್ತದೆ. ಅರಳ್ನ ಜೀಚಿತ್ತು ಮಲ್ಲೆ ಒಂಜಿ ಅಂಗೈದ ತಗಿಲ್ದ ಮಲ್ಲ ಮಲ್ಲದ. ಮಲ್ಲ ಮಲ್ಲ. ಗೊತ್ತಿಲ್ಲ ಇಲ್ಲ ಇಲ್ಲ ಇಲ್ಲ. ಅದೇ. ಪೆರ್ಗೆ ಲಾಂಬು. ಪೆರ್ಗೆ ಲಾಂಬು. ಪೆರ್ಗೆ ಲಾಂಬು. ಪೆರ್ಗೆ ಲಾಂಬುದ ಕಜಿಪು, ಗಶಿ. ಐಕ್ ಬೆರಕೆದ ಅದೇ. ಬೆರಕೆ ಪದಿಂಚಿ. ಪದೆಂಗಿ. ಮುಂಗೆ ಹಸಿನ ಪದಿಂಚಿ. ತೂವಲಿ, ಮುಂಗೆ ಬೈದಿನ ಪದೆಂಗಿ. ಮುಂಗೆ ಹಸಿನ ಪದಿಂಚಿ. ಎಡ್ಡೆ ಆಪುಣತೆ. ಎಡ್ಡೆ ಆಪುಂಡು. ಮುಂಗೆ ಹಸಿನ ಪದಿಂಚಿ ಪಾಡ್ಪುನಂಡ. ಸರಿ, ಮಲ್ಪಗತ್ತೆ ನಾನ. ನನ್ನ ಮಲ್ಪುಗ ಆಯ್ತಾ? ದೂದೆಪ್ಪೊಡತ. ಎಂಚ ಪನ್ಪರ ಆಯ್ತಾ? ಇಂಚಿನ ದಾದ ಅಂದ್ ನಮ್ಮ ನಾರ್ಮಲ್ ಮಶ್ರೂಮ್ ಅಂಚ ಮತ್ತೆ ತೆಪ್ಪರೆ ಅಂಗಡಿ ಮತ್ತೆ ತಿಕ್ಕುನ ಅಂಚಿನ. ಕೊಂದರ್ಪುಣ ಇನ್ ಲುಂಬುಣ ಮೂರ್ನ ಪಾಡ್ನ ನೆಟ್ ಅಂಚತ್ ನೆಟ್ ದಂಚಿನ ಮೇಲ್ದಂಚ ದೆಪ್ಪೊಡು. ಇಂಚ ಬರ್ಪುಂಡು ಮುಗ್ಗೆ ಇಂಚ ದೆಪ್ಪೊಡು, ಮೆಲ್ಲ ಮೆಲ್ಲ ದೆಪ್ಪೊಡು, ಅವು ತುಂಡಾಪುಂಡು. ಮಿತ್ತದ ಚೋಲಿದ ಲೆಕ್ಕ. ಮಿತ್ತು ಒಂಜಿ ಐಕೊಂಜಿ ಚೋಲಿಂಡು, ಈ ಕಪ್ಪುಂಡತ. ಆ ಕಪ್ಪು ಪೋಡು ಆಯ್ಜಿ ಒಂಜಿ ಏಲೆಗ್ ದೆಪ್ಪರ ಆಯ್ತಿಂದಂಡ್ಲ ಇನ್ ಕತ್ತಿಡಂಡ್ಲ ಬೆರೆಸೋಡು. ಪೆರೆಸೋಡು ಅತ್ತೆ. ಬೆರೆಸೋಡು, ಮೇಲೆ ಪೋಪುಂಡು. ಆ ಒಂಜಿ ಜಾರುಂಡು ಐನು ಇಂಚತೆ ಮೇಲೆ ಮುಟ್ಟುನಾಗ ಜಾರುಂಡು. ಇಂಚ ದೆಪ್ಪೊಡು ಪೂರ. ದೆಪ್ಪುನಾಗ ಒಂಚೂರು ತುಂಡಾಪುಂಡು. ಅಂಡ ದಾದ ಪರ್ಲಾಪುಜಿ, ಮೆತ್ತೆನ ತಾವು. ಅಂದ್. ಅಂಚ ತುಂಡಾಪುಂಡು. ತೂವಲಿ. ಇಂಚ ಮಲ್ತುದು ಪೊರ್ಲು ದೆಪ್ಪೊಡು. ಇಂಚ ದೆತ್ತನಾಗ ಇಂಚ ಬರ್ಪುಂಡು ಚೋಲಿ ಚೋಲಿ. ಇಂದೈತ ಮೇಲ್ದ. ತೂವಲಿ. ಹಾಂ, ಮೇಲ್ದ. ಬೊಕ್ಕ ಕತ್ತಿಡ್ ಕಪ್ಪುಂಡತ. ಅಂದ್, ಐತ ಮಿತ್ತಿತ್ತಿನ ಕಪ್ಪು. ಮಿತ್ತಿತ್ತಿನ ಕಪ್ಪುನು ಇಂಚ ದೆಪ್ಪೊಡು. ಟೊಪ್ಪಿ ದೆಪ್ಪೊಡತ್ತೆ. ಟೊಪ್ಪಿ ಅತ್ತೆ, ಆಯ್ತಾ ಕಪ್ಪುದ ದೆಪ್ಪೊಡತ್ತೆ. ಕಪ್ಪುದ ದೆಪ್ಪೊಡು. ನೆಟ್ಲ ಉಂಡತ, ಅವು ಚೋಲಿ ದೆಸ್ಸು ನಾವು. ಇಂಚ ಪೆರೆಸು ದೆಪ್ಪೊಡು. ಅದೇ. ಹ್ಞೂ, ಪೆರೆಸುದು ಆಯ್ದು ಬೊಕ್ಕ ಇಂಚ ನೆನ್ನು ನಲ್ಪೊಡು ಇಂಚ. ಇಂಚ ದೆಪ್ಪೊಡು. ಐದು ಆಯ್ದು ಬೊಕ್ಕ ದೆಪ್ಪೊಡು ಇಂಚಿ ಇಂಚ ಐತೆ ಇತ್ತು ನೀನು ಇಂಚ ಮಲ್ತದು. ಇಂಚ ಎಲ್ಲ ಚೋಲಿ ದೆಪ್ಪೊಲಿ. ಅಂಚಲ ದೆಪ್ಪೊಲಿ ಅತ್ತೆ. ದೆಪ್ಪೊಲಿ, ಇಟ್ಟಿಟ್ಟದಲ್ಲ ದೆಪ್ಪೊಡು. ಇಂಚಿ ಇಂಚ ಮಲ್ತದು. ಅದೇ. ಇಂಚ ದೆಪ್ಪೊಲಿ. ಬೊಕ್ಕ ಕಪ್ಪುದ ಒರಿ ಇನ್ನಂಡ ಪೆರೆಸ್ತಾರಪ್ಪನ ತೈನೆ. ಇಂಚ ಮಲ್ತು ದೆಪ್ಪೊಡು, ಮಡ್ಡಿಡವು ಇಂಚ ಪೋಪುಂಡು ಒಂಜೊಂಜಿ ಸೋಕು. ಐಡ್ದು ಬೊಕ್ಕ ಈ ದಂಡು ಉಂಡದ. ಇಂದು ಐತ ಕಾ ಅಂದು ಕಡೆ ಉಂಡದ, ಐನ್ ಪೊರ್ಲು ಇಂಚ ಪೆರೆಸೋಡು. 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 ಐಟ್ ಐತ ಒಂಜಿ ಮೇಲ್ದ ಚೋಲಿ ಇಪ್ಪುನದ ನಂದು ಇಂದು ಪೋಡು. ಬೊಕ್ಕ ದಿಂಜ ಪೆರೆಸರಲ್ಲಿ ಅವು ತಿಗುರುಂಡು. ತಿಗುರುಂಡು. ಜಾಗ್ತದೆ. ಬೊಕ್ಕ ಪೂರ್ತಿ ನುಂಗೋಡು. ಸರಿ, ಅಪಗ ಪೂರ ದೆಪ್ಪುಗತೆ. ಪೂರ ದೆಪ್ಪುಗ. ಹಾ, ಸರಿ. ಅಜಪ್ಪರೆ ಸುಮಾರು ಪೊರ್ತುಂಡತೆ. ಇದು ಮಲ್ಪ ಬಂಗ ಬೊಕ್ಕ ದಿತ್ತೆ ದಿತ್ತನಿಟ ಐನ್ ಪೊರ್ಲು ಕುಡ್ತುದು ಅಜಪ್ಪೊಡತ. ನೆನ್ ಇಂದು ದೆಪ್ಪರ ಬಂಗ ಐನ್ ಪೆರೆಸೋಡು. ತೋಲಿ ಮೆತ್ತ ಇಂದು ಮತ್ತ ದೆತ್ತದಾಂಡ ಪೆರೆಸುದು ಲೈತ ಇಂದು ಊಪಡತೆ ನೆಲ್ಲ ದೆಪ್ಪೊಡು. ಇಂಚ ಬಾರ್ಪುಂಡು. ತುಂಡಾಂಡ ಮಲ್ಲ ಇಜ್ಜಿ ಬೊಕ ದಾದ ಅನ್ಪುಂಡು. ಹಾಂ, ತುಂಡಾಂಡ ಮಲ್ಲ ಇಜ್ಜಿ ಬೊಕ ದಾಯ್ತ. ಹಾಂ, ದಾಯ್ತ ಅನ್ಪುಣ. ತೋಲಿ, ಆಯ್ತಾ? ಇಂದು ತೂಲೆ, ಇಂಚ ಇದು ದೆಪ್ಪೊಡು ಇತ್ತೆ, ದೆಪ್ಪರೆ ಉಂಡು. ಈ ಕಪ್ಪು ದೆಪ್ಪೊಡು ಪೆರೆಸದ. ಬೊಕ ಒಂಜಿ ಅರಂಜಿ ವಿಷಯ ಪಂಡೆರ್, ದಾದ ಪಂಡ ಇಂದು ಪೂರೆರ್ಲ ಪೋದು ಕೈ ಪಾಡ್ದು ದೆಪ್ಪರೆ ಆಪುಜಿಗೆ. ತುಂಡನ ಮಾತೆರೆಂಡ ಲೆಪ್ಪೊಡು. ಒರಿ ಒರಿ ಪೋದು it ಪೊರಿಪರ ಬಲ್ಲಿ ಪೆರಿಗೆಲ್ಲ ಮುಂದುಂಡ. ಅವು ಇಂಚಿನ ಪೆರ್ಗೆ ಲಾಂಬು ಪಂದೆ ಪನೋಡ. ಪೆರ್ಗೆ ಪೆರ್ಗೆ ಪಂಡದು. ದೆಪ್ಪೊಡೆ. ದೆಪ್ಪೊಡಿಗೆ. ವಿಡಿಯೋ ಮನ್ಪರ ಆತಿಜಿಂಕ್. ಅವ್ವೆ ಒರಿ ಒರಿ ಪೋದು ದೆಪ್ಪರ ಬಲ್ಲಿ ಅಂಡ ಅದು ಒಂಜಿ ಖಾಲಿ ಭೂಮಿದೊಲ ಹಿಡ್ದು ಸತ್ಯೋಡು ಬತ್ತಲೆಕ ಬರ್ಪುನ ತಗಿತ್ತು ಆಯ್ತಲ್ಲ ಇಪ್ಪು. ಹಿರಿಯಕ್ಲ್ನ ಇಂಚಿನ ದಾದ ಒಂಜಿ ನಂಬಿಕೆ. ಅವ್ವೆ. ಅಂಚ ಪೊಂಜೋವುನಕ್ಲುಲ ದೆಪ್ಪುಜೆರಿಗೆ. ಕಮ್ಮಿ ದೆಪ್ಪುನ. ಹೆಚ್ಚಿಗೆ ಪೋದು ಆಂಜನ ಕೀಲೆ ದೆಪ್ಪುನ ಐಕಂಚ ಕೈ ಪಾಡ್ತೀರಿ ಹೆಚ್ಚಿಗೆ ಪೋದು. ಅವು ಕೊಡ್ತುಂದಾಂಡ ಮಸ್ತ್ ಕೊಡಿಪುಣದ ಚೈತೆ ಒಂಜಿ ರಡ್ಡು ಕೊಡಿಪುಜಿ ಇತ್ತೆ ಬೈಕ್ ಮಲ್ತುಂದಾಂಡ ಒತ್ತೆ ಆಪುನ ಒತ್ತೆ ಆಪುಂಡು ಬೊಂಡ ಮಲ್ತನಾತ ಆಂಡ ಇಂದಪುಜಿ ಇಂದೊಂಚತ್ತು ಇಂದು ಮೇಲ್ ಮೇಲ್ ಅಗೇಲ್ ನೆಲಟ್ಟ ಆಪುಂಡು ದಿನಲ ಹಾಕುಲ್ಲಜ್ಜಿ ಇನ್ನಿತ್ತೆ ಒಂತೆ ಆರಾಲ್ದ ಲಕ್ಕದಿತ್ತಂದಾನೆ ಎಲ್ಲ ಅಜ್ಜಿ ಎಲ್ಲ ಆತಿಜ್ಜಿ ಒಂತೆ ಕಮ್ಮಿ ಕಮ್ಮಿ ಹಾಂ ಎಲ್ಲ ಹಿಡಿದು ಕಮ್ಮಿ ಅಲ್ಪ ಇಪ್ಪುಂಡು ಮುಜೆ ದಿನುಟು ಮುಜೆ ದಿನ ಬೊಕ್ಕ ತಿಕ್ಕುಜಿ ಅಲ್ಪ ಬೊಕ್ಕ ಬರ್ಪುಲ್ಲ ಅಲ್ಪ ಅದೆಲ್ಲ ಆಪುಜಿ ಕೊಡಿಪುಜಿ ಅವು ಮಿತ್ತು ಬರ್ಪುಜಿ ನೆಕ್ಸ್ಟ್ ವರ್ಷ ಎಲ್ಲ ಉಲ್ಲ ಉಪ್ಪುಜಿ ಬೇತೆ ಕೊಡಿ ಕಡೆ ಹಾಂ ಒಂಜೊಂಜಿ ವರ್ಷ ಅಲ್ಪ ಇಪ್ಪುಜಿ ಒತ್ತೆ ಆಕಾರ ಉಂಟಿಗೆ ಆಪುಂಡಿಗೆ ಅಂಚ ಒಂಜಿ ಹಿರಿ ಅಕ್ಲಂಜಿ ಅಕ್ಲಂಜಿ ದುಂಬುದಾಕ್ಲ ಅಂಚ ಪನ್ಪೇರು ಗೊತ್ತಿಜ್ಜಿ ಇಂಕಲ ಇಂಕಲ ಅಂಚ ಪನ್ಪೇರು ಇಂಚ ಅಂದು ಹಾ ಸರಿ ತೂಲಿ ಆಯ್ತಾ ಕಜವು ಆಯ್ತಾ ಕಜಾವು ಆತು ತಿಕ್ಕುಡೆ ಆತಂತೆಲ್ಲ ಆಪುಡು ಅದೇ ತೂಲಿ ಅವೆಲ್ಲ ಅಂಚ ರೌಂಡ್ ರೌಂಡ್ ಕಟ್ ಮಲ್ಪೊಡು ತಿಗ್ಗುರು ಹ್ಮ್ ಅಂಚ ಉರುಟು ಉರುಟು ಹ್ಮ್ ಕತ್ತಿಲ್ಲ ಅಲ್ಪೊಲಿ ಉರುಟು ಉರುಂಟತೆ ಹಾಂ ತೂಲಿ ಉರುಟು ಸುಂಡು ಅಲ್ಪುಡು ಅವು ತಿಗುರುಡು ಹ್ಮ್ ಒರವಡೆ ಕಟ್ಟು ಅಲ್ಪುಡು ತೂಲಿ ಆಯ್ತಾ ಇಂದು ಮಾತ ದೆಕ್ಕೆರುಂಡು ಇದು ಲುಬ್ಬರ ಮಸಾಲ ಕಜಿಪು ಅಲ್ಪುಗ ಹಾ ಸರಿ ಆಯ್ತು ದಾದ ಮಾತ ಬೋಡು ಪಂಡ ತಾರಾಯಿ ಒಂಜಿ ಗಡಿ ತಾತುಂಡು ಹಾ ಒಂಜಿ ಗಡಿ ತಾತ ತಾರಾಯಿ ದೋಷ್ಪಗ ಒಂಜಿ ಗಡಿ ತಾತ ತಾರಾಯಿ ತಾರಾಯಿ ಉಂಡು ಒಂಜಿ ಪತ್ತು ಇರುವ ಕುಜ್ಜದ ಮುಂಚೆ ಮಾಡ್ಕ ಕೆಲವರು ಪನ್ಪೆರೆ ಖಾರ ತೋಜುಂಡು ಖಾರ ಖಾರದ ಒಂದು ಅಂಜಾನ್ ಖಾರ ತಿಂದು ಎಡ್ಡೆ ಸಂಪು ಸಂಪದೆ ಒಂತೆ ಉದ್ದದ ಮುಂಚೆ ಮಾಡ್ಕ ನಾವು ಒಂಚೂರು ಪುಲ್ಪೆ ನಾವು ಕಜಿಪು ಬಜಿ ಚಪ್ಪೆ ಅನ್ನ ಎಡ್ಡೆ ಅಪ್ಪುಜಿ ಅದೇ ಹ್ಮ್ ಅಂಚ ಸಾಮಾನು ಮಾಡ್ತಾಯ್ತು ಪಂಡ ಊರುದ ಪಂಡ ನಮ್ಮ ಊರುದ ಲಾಂಬಾಂಡ ಅಂಚ ಲಾಂಬುದ ಅಂಚಾಡು ಬಜಿ ಚಪ್ಪೆ ಅಂಡ ಎಡ್ಡೆ ಅಪ್ಪುಜಿ ಅವು ಚೀಪೆ ಕಂಡ ಅಡ್ಡ ಲಾಂಬು ನಮ್ಮ ಇತ್ತ ಅಂಗಡಿ ಹಿಡ್ದು ಕನಪತೆ ಲಾಂಬು ಅವು ಆತು ಚೀಪೆ ಇಚ್ಚ ಐಕ್ ಇಂಚೆನೆ ಆಪುಂಡು ದಿಂಜೆ ಒಡ್ಚು ಒಂತ ಜೀರ್ದಾರಿ ಜೀರಿಗೆ ಜೀರಿಗೆ ಸಾಸಿವೆ ಸಾಸಿವೆ ಎಲ್ಲ ದಿಂಜೆ ಇಜ್ಜಿ ಮಾತ ಬಾಗೆ ಅಂಡ ಕೊಡಕ್ಕೆ ನಾವುಡು ಆ ಕಜಿಪು ಕೊಡಕ್ಕೆ ನಾವು ಅವು ಚಪ್ಪೆ ಚಪ್ಪೆ ಯಾರ ಅಲ್ಲಿ ಅವು ಲಾಂಬು ಬಾರಿ ಚೀಪೆ ಅವು ಅದೇ ಹ್ಮ್ ತುಂಬಾ ಜಾಗ್ರತೆ ಮಲ್ಪೊಡು ಅಪ್ಪುಂಡವೇನು ಆಂಡ ಇಂಚೆನೆ ಆಂಡ ಒಂಚೂರು ಪುಲ್ಪೆನ ಅಂಡ ಅಂಡು ಐಕ್ ಮಂಜಲ್ ಮತ್ತೆ ಮೀನಿಗೆ ಮಾಡ್ಲಿಕ್ಕನೆ ಮಾಡುದು ಅದೇ ಹ್ಮ್ ಊರ್ದ ಲಾಂಬು ಮುಂಚೆ ಎತ್ತದೆ ತೊಂದರೆ ಉದ್ದ ಒಂಜಿ ಒಂಜಿ ಎಲೆನ್ ಮೊಂಡಾತಿ ದಿಂಜೆ ಇಜ್ಜಿ ಒಂಜಿ ಕುದ್ಯದ ಮಾಡ್ದ ಇದೆಲ್ಲ ಪೂರ ಎಣ್ಣೆಡ ನಮ್ಮ ಫ್ರೈ ಮಾಡ್ತದ ಪೋತುದುನ ಎಣ್ಣೆಡ್ ಪೋತುದುನ ಹಾ ಸರಿ ಪುಲಿ ಪಾಡ್ಕ ಪುಲಿ ಮಾಡೋದು ಹಾ ಸರಿ ಪುಲಿ ಮಂಜಲ್ ಮತ್ತೆ ಪಾಡ್ರಂಡು ಮಂಜಲ್ ಮೀನಿಗೆ ಮಾಡ್ಲಿಕ್ಕನೆ ಪಾಡುಡು ಐಕ್ ಆಂಡ ಅವು ಇಂದು ಆತವಂತೆ ಈ ಲಾಂಬುದೆಲ್ಲ ಕತ್ತತ ಹ್ಮ್ ಪುಳಿಯೇ ಪುಲಿ ಒಂಜಿಟ್ಟು ಇಂಜಾತ್ ಅದೊಟ್ಟು ಪುಲಿ ಆಂಡ ಒಂಜಿ ಚೀಪೆ ಸೈಸ್ ಬೆಳ್ಳುಳ್ಳಿ ಆಯ್ತು ಬೊಲ್ಲುಳ್ಳಿನ ಆ ಜರಿ ಬೊಲ್ಲುಳ್ಳಿ ಉಂಡು ಮಲೆ ಅಲ್ಲ ಉಂಡಾತ ಯಾವ ಯಾವತ್ತೆ ಮಂಜಾಲ್ ಮಾಡ್ದ ಹಾ ಸರಿ ಮಂಜಾಲ್ ಹಾ ಉಂಟು ಮಂಜಾಲ್ ಮಾತ್ರ ಒಂಜಿ ಚೂರು ಮೀನು ಒಂಜಿ ಚಮಚ ಬೋಡೆ ಆ ಒಂಜಿ ಚಮಚ ಎಲ್ಲಿ ಚಮಚಡನು ಒಂಜಿ ಚಮಚದ ಬೋಡು ಹಾ ದೇಪಂಡ ಎಲ್ಲಿ ಚಮಚಡ ಐತೆ ಅವು ಪಿದ ಇಪ್ಪುನವತ ಐಕ್ ಸಲದ್ ಎಲ್ಲಿ ಚಮಚಡು ಒಂಜಿ ಚಮಚದ ಉಂಡು ಹಾ ಸರಿ ಅಪ್ಪ ಇನ್ನೇನು ಪೂರ ಕಡೆನಾಗ ಒಂಜಿ ಎಲ್ಲಿಯ ಕಡೆಯ ಕಂಡ ನೀರುಳ್ಳಿ ಅಡಿ ನೀರುಳ್ಳಿ ಹಾ ಸರಿ ಕಡೆನಾಗ ಮಾತ ಒಟ್ಟಿಗೆ ಪಾಡ್ತು ನಿನ್ನ ಕಡೆಕ್ಕ ಹಾ ಸರಿ ಫುಲ್ ಸಣ್ಣ ಸಣ್ಣ ಕಡೆ ಪಚ್ಚ ಕಜಿಪು ಮೀನಿಗೆ ಕಡೆ ಇಲ್ಲ ಕಡೆ ಹೆಚ್ಚಿಗೆ ಕಡೆ ಅದೇ ಮುಂಗ್ಯಾಸಿನ ಹಾ ಸರಿ ಬೆಯ್ಯರ್ದಿಕ ಸಿಕೆ ಬಣ್ಣಾಗ ಇದು ಪಾಡ್ಕ ಹಾ ಸರಿ ಅವು ಐಕ್ ಒಂಚೂರು ನೀರು ಮೈತಿ ಒಂಚೂರು ಪೊರ್ತುಟ್ಟ ನೀರು ಮೈತಿ ಯೋಡ ಇಟ್ಟದ ಪೊಯ್ಯೆ. ಪೊಯ್ಯದಲ್ಲ ಇತ್ತಂದ ಬುಡೋಡ ತಾವು ಅಂದಂದು ಕಂಡದ ನೆಟ್ಟ ಕಟ್ಟದ ಕಟವನಿಟ್ಟು ನೆಲಟ್ಟಿಪ್ಪುಣ ತಾವು ಇದು ಪೊಯ್ಯ ಉಂಡ ಒಂಚೂರು ಬೊದ್ದುಂದ ನಮಗೆ ಬುಡ್ಪುಡದ ಐಕ್ ಒಂಚೂರು ಪೊರ್ತುಟ್ಟ ಇಪ್ಪಾಡಿ ಸರಿ ಹಾ ಸರಿ ದಿಕ್ಕ ಅದೀಗ ಬೇಗ ಶೆಕೆ ಬರ್ಪುಣತೆ ಸುತ್ತಾಡಿ ಬಿಯ್ಯಡ ಹ್ಮ್ ಸರಿ ಬಿಯ್ಯಡ ಸಿಕೆ ಆಗ್ತದೆ ಹಾ ಸರಿ ಪದಿನಂಜು ಸಿಕೆ ಆಗ್ತದೆ ಈಗ ಪಾಡ್ಕ ಹಾ ಸರಿ ಪದಿನಂಜು ಸಿಕೆ ಆಗ್ತದೆ ಬೇಯ್ತದೆ ಪದಿನಂಜು ಗ್ಯಾಸ್ ಅಂತ ಬೇಗ ಬೇಯ್ಕೊಳ್ಳೋದು ಬೇಗ ಬೇಯ್ಪುಂಡು ಐಕ ಮುಂಗೆ ಬತ್ತಿ ನಾನು ಎಡ್ಡೆ ಮುಂಗೆ ಹಾಕೋದು ಪುಲ್ಪೆನ ಹಾಕೋದು ಇದು ಪಾಡ್ಕ ಹಾ ಸರಿ ಲಾಂಬು ಪಾಡಂದಿಲ್ಲ ಇರು ಪಾಡ್ಕ ಇವೆಲ್ಲ ಪಕ್ಕ ಬೇಯ್ಪುಂಡು ಅದೆಲ್ಲ ಹತ್ತು ಉಪ್ಪೆ ಹಾ ಉಪ್ಪು ಬಣ್ಣದ ಪಾಡ್ಕ ಪಾಡೋಡು ನಂಗೆ ವೇತ್ ಬೋಡಾತು ಇತ್ತಂತೆ ಪಾಡ್ಬೇನೆ. ಬೆಯ್ಯಾಡು ಬೊಕ್ಕರೆ ಪಾಡು, ಒಂಚೂರು ಬೆಯ್ಯಾಡು ಅದೆಲ್ಲ. ಅಲ್ಲ, ಒಂಚ ಒಂಚೂರು ಕಡೆ ಒಂಚೂರು ಕಡ್ತಿದ್ದ, ಚೂರು ಬೆಯ್ಯಾಡು. ಹಾಂ, ಸರಿ. ಹಾಂ, ಅದು ಕರ್ಕರ. ಹಾಂ, ಉರ್ಕನ್ನ ಪದೆಂಜಿಲ ಅಂದುಲ ತೀರ್ಥ ಬೆಯ್ಯರೆ. ಮಸ್ತ್ ಸಣ್ಣ ಆರ ಬಲ್ಲತ್ತೆ. ದಿಂಜ ಸಣ್ಣ. ನಮ್ಮ ಗರ್ಷಿಕ್ ಕಡೆ, ಗಸಿ, ಗಸಿಕ್. ಕಡೆಗಿಲ್ಲ ಕಡೆ ದಿಂಜ ಸಣ್ಣ ಅನ್ನದ ಅವು ಅದು ಯಾవుಲಂತ ഞ്ഞೋಲಿ ಬೊಕ ಕಡೆ ನಾಲ ഞ്ഞೋಲಿ ಬತ್ತಂದಂಡ ಅದು ಗೆಡ್ಡೆ ಆಪುಜಿ. ಅವು ಚೆನ್ನೋಲಿ ಹೆಚ್ಚಿ ಅಂಡ ಒಂಜಿ ತಿನ್ನಾಗ ಒಂಜಿ ಜಾರ ಜಲತ ಅವು. ಅಂದ್. ಯಾವ ಈತೆ ಗಸಿ ಅಂದ್ರೆ ಅವು ದಿಂಜ ತೆಲ್ಪಾನ ಲಾಂಬ್ದ ಕಚ್ಪು ಎಡ್ಡೆ ಆಪುಜಿ. ಯಾವ್ದು ಲಾಂಬ್ದ ಕಚ್ಪು ರೇಸ ಮಲ್ಪುಲ್ಲ ಇಜ್ಜೆ. ಹ್ಮ್ ಹ್ಮ್ ಕಮ್ಮಿ ಮಲ್ಪುನ. ಗಸಿ ಮಲ್ಪುನ. ಗಸಿ ಜಾಸ್ತಿ ಮಲ್ಪುನ. ಹಾಂ, ಕೊದ್ಯೋಣ. ಕೊದ್ಯಾಡ ಎಡ್ಡೆ ಕೊದ್ಯಾಡ ಕೊದ್ದಿದ್ದ. ಹಾಂ, ಸರಿ. ಕೊದ್ಯಾಡ. ಕೊದ್ದಿ ಒಂದುಂಟು. ಆಯ್ತು, ಬೆಳ್ಳಿ ಎಲ್ಲ ಕರ್ಬಲ ಪಾಡೋಡಾಯ್ತು. ಅಂದೆ. ಹೌದಾ ಈಗ? ಅಲ್ಲ, ಆ ಆ ಕಜ್ಪುಗು ಐತೆ ಲಾಂಪುಗು ಅಂಚ ಪಾಡೋಡು ಉಂಟು. ಅಂಚ ಒಂಜಿ ಏನ ದುಂಬುದಕ್ಕೆ ಒಂದು ಅದಿಪ್ಪು ಪಾಡೋಡು ಒಂದು ಅಂಚ. ಹಾಂ ಹಾಂ ತೆಪ್ಪೈತೆ. ಹಾಂ, ಸರಿ. ಬೊಲ್ಲು ಕಲ್ಲು, ಬೊಲ್ಲಿ ಕಲ್ಲು, ಬೊಲ್ಲಿ. ಪುಲ್ಲುಗಲ್ಲು. ಬೊಲ್ಲು ಕಲ್ಲು. ಇದು ಕರ್ಬ, ಇದು ಮೆಕ್ಕೆ ಪಾಡ್ಡ ಅಪ್ಪಚಿ ಬಿಸಲೆ ಪಾಡ್ಡ ಬಿಸಲೆ. ಒಟ್ಟೆ. ಹೊಟ್ಟೆ ಇಂಚ ಬಂತು ಪಾಡ್ಡ. ಕಪ್ಪಲ ಕಲ್ಲೆಲ್ಲ ಒಟ್ಟಿಗೆ ಕರ್ತಂಡ ಒಂಜಿ ಒಂದು ಬಿಸಲೆ ಪಾಡ್ರ ಅಪ್ಪಚಿ. ಅದೇ, ಅವು ಕಲ್ಲು ಒಟ್ಟೆ ಹೋಗ ಬಿಸಲೆ. ಬಿಸಲೆ ಹೊಟ್ಟೆ ಅಲ್ಲ. ಹಾಂ ಹಾಂ ಕಾಲಿ ಕರ್ಕೊಂಡ ಕರ್ತಾರ ಬಿಸಲೆ ನಾಪಿ ಕಲ್ಲು. ಸರಿ. ಅಂಚ ಮಲ್ಪೊಡು ನೆಕ್ ಮಾತ್ರ. ಹಾಂ, ಬಾಕಿ ತೆಕ್ಕು ಬಿಡು. ಬಾಕಿ ತೆಗ್ಬೋದು. ಸರಿ. ಮಲ್ಪೊಡು. ಸರಿ, ಯಾವತ್ತೆ? ಹಾಂ, ಯಾವ ಯಾವ. ಹ್ಞೂ, ಹಾಂ, ಸರಿ. ಬೆಳ್ಳುಳ್ಳಿ ಬಾರ್ದು. ನೀರನ್ನು ಪಾಡ್ಬೋತಿಗೆ. ಹಾಂ, ಸರಿ ಸರಿ. ಇತ್ತ ಕೂಡ ಅಲ್ಲ. ಹ್ಞೂ, ಕೆಂಪಾಗಿ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ ಕೆಂಪಾಡ ಕಾಯಿ ಬೇಕಾಗ್ತದ. ಅಂದ ಪರಿಮಳ. ಒಗ್ಗರಣೆ. ಹಾಂ, ಓ, ಸರಿ ಸರಿ. ಎರ್ಗೆಲ್ಲ ಅಂಬುದ ಕಜಿಪುಡು. ಬೆಚ್ಚ ಬೆಚ್ಚ ನುಪ್ಪುಲ. ಆಸೆ ಅವತ್ತ. ಓಲ ತಿಕ್ಕು ಜೊತೆ ಪೆರ್ಗೆಲಾಂಬು. ತಿಕ್ಕೊಂಡು. ಓಲಿ ಕಜಿಪು. ಪೆರ್ಗೆಲಾಂಬುದ ಕಜಿಪು, ಲಾಂಬುದ ಕಜಿಪು, ಲಾಂಬುದ. ಲಾಂಬುದ ಕಜಿಪು ಇಂಚ ತುಂತುಲೆ, ಟೇಸ್ಟ್ ಮಲ್ಪಲೆ. ಲಾಂಬು ತಿಕ್ಕು ನಾಡ್ರೆ. ಲಾಂಬಿತೆ ಅವಲ್ಲ. ಎಡಂಡೆ. ಪದೇ ಪಾಡ್ದದು. ಪುಲ್ಪಾಪುಂಡೆ. ಗೊತ್ತಿತ್ತು ನಕ್ಲಿಗೆ ಆಸೆ ಅವತ್ತ. ಅಂದ್, ಪೊಸತ್ ತೂಪುನ ಕ್ಲಾದಿತ್ತು ನಂದಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಒಂಜಿ ಲೈಕ್ ಶೇರ್ ಕೊರ್ಲೆ. ಗೊತ್ತಿತ್ತು ನಂಗೆ, ಗೊತ್ತಿತ್ತು, ಗೊತ್ತಿದ್ದ ನಕ್ಲಿಗೆ ಗೊತ್ತಿತ್ತು. ಅಂದ್, ಅಂದ್, ನಮ್ಮ ಅಂಗಡಿದ ಲಾಂಬುದ ಕಜಿಪು ತಿನ್ಪುನೇಕ್ಲ ಈ ಲಾಂಬು ತಿನ್ಪುನೇಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡತೆ. ವ್ಯತ್ಯಾಸ. ರುಚಿ ಪುಲ್ಪನೆ. ಪುಲ್ಪನೆ ಬೇತೆ. ಇನ್ನೊಂಜಿ ಬೇತೆ. ಸರಿ, ನಮ್ಮ ವಿಡಿಯೋ ಮೂಲೆ ಮುಗಿಪಾವಂದಿಲ್ಲ. ಇಂಕ್ಲ ಒಂಜಿ ಮನಸ್ಸು ಮಲ್ಪ. ಬಾಯ್. ಬಾಯ್. ಹ್ಞೂ, ಒಣ ಸ್ವಲ್ಪ.